ಯಪ್ಪ ಬೇಲೆ ಮಲ್ತು ಬಚ್ಚಿದು ಪೋಂಡು ಶಾಂತ ಓಲ್ಲ ಒಂಜಿ ಲೋಟೆ ಕಾಪಿ ಮಲ್ತು ಕನ ಯಾನಿನಿ ಕಾಪಿಲ ಮಲ್ಪುಜಿ ದಾಲ ಮಲ್ಪುಜಿ ತೂಲೆ ಏ ನಿಕ್ಕದಾದಂಡ್ ಯಾನು ಬಚ್ಚಿದು ಬೈದೆ ಒಂಜಿ ಲೋಟೆ ಕಾಪಿ ಮಲ್ತು ಕನಪ್ಪನ ಬದಲು ಮೋನೆ ಬಾಪ ಒಂದುಂತೊಂದ ನಿನ್ನ ಮೋನೆ ಗೀತ್ ಪೋ ಕಾಪಿ ಮಲ್ತು ಕನ ಕಾಪಿ ಮಲ್ಪೆರೆ ಯಾನಿನಿ ಪೇರೆ ಕನದಿಜಿ ನಿಕ್ಕದಾನೆ ಅತ್ತನ್ ಪೇರ್ ಕನೇರೆ ನಿನ್ನ ಕೈಕರ್ ಕಟ್ಟದ ಪಾರ್ದೇರೆ ಇರ್ಲ ಆಹಾ ಏತು ಸೋಕು ಪನ್ಪದ ಕಾಪಿ ಮಲ್ಪೆರೆ ಅಪೆದೆಲ್ಲಡೆ ಪೋದು ತೂತಾರ ಚಾ ಕಾಪಿ ಮಲ್ಪೆರೆ ಒಂಜಿ ಮಿಷಿನ್ ಕಜಿಪ್ ಮಲ್ಪೆರೆ ಗ್ಯಾಸ್ ಉನ್ಪು ಮನ್ಪೆರೆ ಕುಕ್ಕರ್ ಉನ್ಪು ರೆಡಿ ಆಯ್ಪೆಟ್ಟಿಗೆ ಮೂಜಿ ಸರ್ತಿ ಕೂಪಾಂಡುಗೆ ಗೊತ್ತುಂಡ ಆಂಡ ನಮ್ಮೆಲ್ಲಲು ಬೊಲ್ಪು ಬೊಲ್ಪುಗೆ ದಿಕ್ಕೆಲ್ಗಬಹುದು ಸೂ ಮಲ್ತದು ಅರಿಪಾರ್ದು ಬೇಯ್ತನ ಇಜ್ಜಂದು 10 ಸರ್ತಿ ಬೋದು ತೂವಡು ಅವಳ ಸೂಪತ್ತಿಜಿಂಡ ಫೂ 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 ಒಂದು ಉರ್ತು ಉರ್ತದು ಸಾಕಾದು ಬೋಪುಂಡು ಅಯ್ಯಯ್ಯೋ ಒಂಜ ರಡ್ಡ ಅಪೆದೆಲ್ಲಲ್ದಕ್ಲಿಗೆ ಏತು ಸೋಕು ಏತು ಅದೃಷ್ಟ ಮಲ್ತದೆ ರಕ್ಲು ಎನ್ನ ಬಂಗ ಏರೆಗು ಪನ್ಪುನ್ಯಾನು ಎನ್ನ ಕಷ್ಟ ಎನ್ನ ಶತ್ರುಗಳ ಬರ್ರೆ ಬಲ್ಲಿ ತೂಲೆ ತೂಲೆ ಎನ್ನ ಕೈ ತೂಲೆ ಕುಂಟಾಡ್ತದ ಮಜ್ಜಿದ ಪಾತ್ರೆನ ಉರ್ದು ಉರ್ದುದು ಕೈ ಆತುನಿ ತೂಲೆ ಊರ್ದಾಕಲ್ಡ ಮಾತಾಡಲ್ಲ ಕುಂಟಾಡ್ದಾರ ಒಂಜಿ ಮಿಷಿನ್ ಕಜಿಪು ಕಡೆಯರ ಒಂಜಿ ಮಿಷಿನ್ ಅಡಿಗೆ ಮಲ್ಪೆರೆ ಗ್ಯಾಸ್ ಬೇಯ್ಪೆರೆ ಕುಕ್ಕರ್ ದಾದ ಪನ್ಪುನಿ ಆಕಲ್ನ ಸುಖ ಅಂಡ ನಮ್ಮೆಲ್ಲಲು ದಾದಂಡಲು ಉಂಡ ದಾಲೆಜ್ಜಿ ದಾದಂಡಲ ಕೊನತು ಕೊಡ್ತಾರೆ ಎಂಕ್ ದಾಲೆಜ್ಜಿ ಅವು ಪೂರ ದಾಯೆ ಅವು ಪೂರ ಆರೋಗ್ಯಗಿ ಎಟ್ಟೆತ್ತು ಇವರ ಮನಿ ಪಂದೆ ಕುಲ್ಲು ಆಹಾ ಬಾರಿ ಬಾರಿ ಪನರ ಬತ್ತೇರಿ ಎಡ್ಡೆತ್ತಂದು ದಾದೆ ಈರ್ ಬೇಯ್ಪದ್ ಪಾಡ್ನ್ಯ ಇಲ್ಲಲು ಅಂಚತ್ಯ ಇಲ್ಲಲಿ ಇದು ಪೂರ ಬೇಲೆ ಮಲ್ತುಂಡಲ ಮಜ್ಜಿ ಉರ್ದುದುಲ ಪೆತ್ತದಲೆ ಕೊಲ್ಲ ನನ ಒಲ್ಲ ಮಿಷಿನ್ ಪೂರ ಕೊನತ್ತುಂಡ ನನ ಇಲ್ಲಲ್ದ ಬಾಕಿಲೆ ಬೇತಾವಡ ಒಕ್ಕ ದಾದೆ ಯಾನ್ ಪೆತ್ತದಲೆ ಕೊಲ್ಲೆನ ಬೇಲೆ ಮಲ್ತು ಮಲ್ತುದು ಈತ ಸಪುರಾತೆ ಪಿರದಾದೆ ಬಾಕಿಲ್ ಬೇತಾವಡ ಮನ್ಪರ ಓಂಡು ಓಂಡು ಮೈಪೋಂಡು ಆ ಶಾಂತ ಯಾನ್ ಕಾಮಿಡಿ ಮಲ್ತೀನಿ ನನ ಆಕೊಚ್ಚಿ ಬುಡು ಮಾತ ಮಿಷಿನ್ ಲ ಕನಕ ಮಾರೈದಿ ವಾಷಿಂಗ್ ಮಿಷಿನ್ ಫ್ರಿಡ್ಜ್ ಗ್ಯಾಸ್ ಮಿಕ್ಸಿ ಇದು ಪೂರ ಕನಪನೆಟ ಯಾನ್ ಅಡಿಗೆಲ ಮಲ್ಪುಜಿ ತಿನ್ಪುನಲ ಇಜ್ಜಿ ಉಪವಾಸ ಸತ್ಯಾಗ್ರಹ ಮಲ್ಪೆ ಹಾ ಮಲ್ಪು ಮಲ್ಪು ಉಪವಾಸ ಸತ್ಯಾಗ್ರಹ ಅಂಚಾಂಡಲ 4 kg ಕಮ್ಮಿ ಅಪ್ಪನ ತೂಕ ಹಾ ದಾದ ಬಂಡಾರ ಈ ದಾಲೆಜ್ಜಿ ಆಯ್ನಾತ್ ಬೇಗ ಪೋದು ಈ ಪನ್ನೇನು ಕನಕವಾ ಇತ್ತೆ ಪೋದು ಒಂಜಿ ಲೊಟ್ಟೆ ಕಾಪಿ ಕನ ಎಲ್ಲ ತೂಪೆ ಏಪ ಕನಪರಂದು ತೂಲಿ ಫ್ರೆಂಡ್ಸ್ ಎನ್ನ ಕೈ ಕುಂಟಾಡ್ದುದು ಮಜ್ಜಿ ಉರ್ದುದು ಎಂಚ ಆತನಂದು ಬೇರೆ ಗ್ಯಾಸ್ ಮಿಕ್ಸಿ ವಾಷಿಂಗ್ ಮಿಷಿನ್ ಕೊನಪ್ನೆಟ ಬುಡ್ಪುಜ್ಯಾನು ಹಾ ನಿಕ್ಲಂತೂ ಈ ವಿಡಿಯೋಗು ಲೈಕ್ ಮಲ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ಶೇರ್ ಮಲ್ಪ್ಲೆ ಯಾನ್ ಬರ್ಪೆ ಕಾಪಿ ಮಲ್ಪೆರ ಯಾನಿ ಪೇರೆ ಕನದಿಜಿ ಏದು ಸೋಕು ಪನ್ಪದ ಕಾಪಿ ಮಲ್ಪೆರೆ ಅಪೆದೆಲ್ಲ ಪೋ ತೂತಾರ ಅಪೆದೆಲ್ಲ ಪೋದು ತೂತಾರ ಚಾ ಕಾಪಿ ಮಲ್ಪೆರೆ ಒಂಜಿ ಮಿಷಿನ್ ಕಜಿಪ್ ಮಲ್ಪೆರೆ ಒಂಜಿ ಕಜಿಪ್ ಮಲ್ಪೆರೆ ಗ್ಯಾಸ್ ಮೂಜಿ ಸಟ್ಟಿ ಕೂಪಾಂಡುಗೆ ಗೊತ್ತುಂಡ ಒನ ಉನ್ಪು ಮಲ್ಪೆರೆ ಕುಕ್ಕರ್ ಒನಸ್ ರೆಡಿ ಆಯ್ ಉನ್ಪು ರೆಡಿ ಆಯ್ ಪೆಟ್ಟಿಗೆ 3 ಸಟ್ಟಿ ವಿಸಿಲ್ ಪಾಂಡುಗೆ ಉನ್ಪು ರೆಡಿ ಆಯ್ ಪೆಟ್ಟಿಗೆ ಮೂಜಿ ಸಟ್ಟಿ ಕೂಪಾಂಡುಗೆ ಆಂಡ ನಮ್ಮೆಲ್ಲ ಬೊಲ್ಪು ಬೊಲ್ಪುಗೆ ದಿಕ್ಕೆಲ್ಗಬಹುದು ಸೂ ಮಲ್ತದು ಅರಿಪಾರ್ದು ಉನ್ಪು ಅಂಚತ್ಯ ಇಲ್ಲಲು ಈತ ಪೂರ ಬೇಲೆ ಮಲ್ತದು ಇಲ್ಲಲು ಈತ ಪೂರ ಬೇಲೆ ಮಲ್ತುಂಡಲ ನನ್ನಲ ಇಲ್ಲಲು ಈತ ಪೂರ ಬೇಲೆ ಮಲ್ತುಂಡಲ ಮಜ್ಜಿ ಉರ್ದುದಿಲ್ಲ ಪೆತ್ತದಲೆ ಕೊಲ್ಲ ನನ ಒಲ್ಲ ಆ ಒಂದು ಮಿಷಿನ್ ತುಲೆ ತುಲೆ ಎನ್ನ ಕೈ ತುಲೆ ಎನ್ನ ಕೈ ತುಲೆ ಕುಂಟು ಅರ್ಧ ಅರ್ಧದು ಮಜ್ಜಿ ಕುಂಟು ಅರ್ಧದು ಮಜ್ಜಿದು ಕುಂಟು ಅರ್ಧದು ಮಜ್ಜಿ ನೋಡ್ದು ಎನ್ನ ಕೈ ಆತು ನೀ ತುಲೆ ಊರ್ದ ಮಾತಾಡಲ್ಲ ಕಚ್ಪು ಕಡೆಯರ ಒಂಜಿ ಮಿಷಿನ್ ಕುಂಟಾಡ್ತಾರೆ ಒಂಜಿ ಮಿಷಿನ್